ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಎಂಚೊಲ್ಲರು ಮಾತೆಲ್ಲ ಸೌಖ್ಯ ಎಲ್ಲ ನಿನ್ವೆ ಸೌಖ್ಯ ಇಜ್ಜಿ ಬಂದ್ರೆ ಹುಷಾರುಲ್ಲರತಿ ದಾದೆ ಬಂಡ ಇನಿ ಏನು ಅಕ್ಕ ನಡೆ ಬೈದೆ ಕಾಂಡೇನೆ ಅದೇ ಅಕ್ಕನಕ್ಳು ಪೂರ ಏರ್ಲ ಇಜ್ಜೇರು ಪೂರ ಮನೆ ಚಿಲ್ ಹೋತಿರಿತಿ ಇಲ್ಲಡು ಪುನು ಎಲ್ಲ ಮೇರ್ಲ ಮಾತ್ರ ಮೇಡಮ್ಲ ಮೇರೆಗೆ ಎಕ್ಸಾಮ್ ಎಲ್ಲ ಅಂಚ ಓದ್ಪಾಯರ್ ಅಂತ ಬೈದಿನಿ ಐಕಾಲ್ ಬಂದ್ಬಿನಿ ಅಂಚ ಕೆಜಿ ಓದೊಂದಿಲ್ಲ ಅಂತ ಅದಯ್ಯ ಅಂಜಿ ಕಾಣಲ್ಲ ಕೊಂದ ಇದೆ ಓದು ಒಂದುಲ್ಲೇರು ಮೇಡಮ್ಗೆ ಮಂಡೆ ಬೆಚ್ಚಾತ ನೀನಿ ಅದೇ ಮೇಡಮ್ ಇಡೆ ತೂಲೆ ಪಂಡ ಅಲ್ಲ ಬೆಗ್ದಿ ಅಮ್ಮ ಪಪ್ಪ ಪೂರ ಪೋತೇರ ಏರ್ಲ ಇದ್ದೇರ ಯಾನಲ್ಲ ರಡೇ ಜನಕ್ಕೂನ ಸೊ ಅಂಚ ಅಲೆಗ್ಲ ಪಾರ ಮನಸ್ಸುಂಡು ಅದ ದಾರಿ ಮಾಡಿ ಕೊಡಬೇಕು ಅದ ಯಾವ ಮುಡ್ತನ ಓದ್ವಲ್ ಅದೇ ಬಾಬಾ. ಸೊ ಎಲ್ಲ ಸೋಷಿಯಲ್ ಕನ್ನಡ ಎಕ್ಸಾಮ್ ಅಂಚ ಓದೋದಿಲ್ಲ ಓ ಅಂಚ ನಾನು ಓದ್ಲೆ ದಾದೊಂದು ತೂದು ಬರ್ಪ ಯಾನ್ ಚಾಲ ಪಡ್ತಜ್ಜಿ ಗೈಸ್. ಸೊ ಅಕ್ಕನ ದಾದ ಸ್ಪೆಷಲ್ ಉಂಟು ತೂಡು ಬನಲೆಡ್ ಸಜ್ಜಿಗೆ ಉಂಟು ಪಾರ್ತೀನಿ ಬಣ್ಣಲೆಡ್ ಬಜ್ಜಿಲ್ ಉಂಟು ಬಜ್ಜಿಲ್ ನೋಡಿ ಚಾ ಬರ್ತಜಿ ಚಾ ಮಲ್ಲೆ ಕಾಪು ನಡಪು ಚಾ ಪರ್ಜಿನಲ್ಲ ಇಂಕ ನಡಪುಂಡು ತಿಂದ್ರೆ ಒಂಚೂರು ಬಡ ಹಾಪುಂಡು ಯಾವ ರಾಧಯ ಬನಲೆಡ್ ಸಜ್ಜಿಗೆ ಉಂಡು ಬನಲೆಡ್ ಸಜ್ಜಿಗೆ ಉಂಡು ಪಾರ್ದು ತಿನ್ನು ಮೊಲ್ಲ ಅಮ್ಮ ಪಂದು ಪೋಯಿರು ಮೊಲ್ಲೆ ಗತಯ ಬನಲೆಡ್ ಬಜಿಲ್ ಸೊ ತಿನ್ಕ ಆಕ್ಚುಲಿ ಇದಾಗುತ್ತುಂಡೆ ಅಕ್ಕ ಪೋಪುನೆಟ್ ಇಜ್ಜಾಂಡು ಮೊಲೇನು ಆಕ್ಚುಲಿ ಮೊಲೇನು ಯಾನು ಬಲ ಬಂದಿತ್ತೆ ಇಲ್ಲಾಗ ಬೊಕ್ಕಾಂಡ್ ಬೊಡ್ಚಿ ಯಾನೆ ಬತ್ತೆ ಇಡೆಗ್ ಅಂಚಾದ ಅಕ್ಕರ ಪರ ಪಕ್ಕ ಪಿದಳೊಂದು ಜೀಜಿನೊಟ್ಟಿಗೆ ಪೈನ್ ಸರಿ ಕುಲ್ದು ಓದಿಗೆ ಜತೊಂದಾನೆ ಓದು ಸರಿ ಕುಲ್ಗೆ ಏನರ ಪಕ್ಕ ಬಜ್ಜಿಲ್ ತಿನ್ಪೆ ಗೈಸ್. ಓಕೆ ಬಜ್ಜಿಲ್ ತಿಕ್ಕೊಯ್ನಿ ದಾಲೊಪ್ಪನಿ ನಿಂದು ಓದುಲ್ಲ ತಿನ್ಪುಲ್ಲ ಲಕ್ಕುಲ್ಲ ಅದಯ ಇಂಕಲ ಒಂಚೂರು ಬೇಲೆ ಉಂಡು ಗೈಸ್. ಸೊ ಅವೇನು ಮುಗಿಪುಗ ಅಂದು ಒಂಚ ಬೇಲೆ ಉಂಡು ಅವನ್ ಮನ್ಸದು ಹಬ್ಬ ಹಾಲು ಓದು ಇಂಕ ಕಣ್ಣು ಕೂರು ಒಂದುಂಡು ಇದ್ರೆ ಅರ್ಥ ಅಲ್ಲ ಆಮೇಲೆ ಓದ್ದಾನಾಗ ಇನ್ನು ಈ ಮೆಟ್ಟು ಬೇಲೆ ಹಾಕೊಂಡೆ ನೇ ವರ್ಕ್ ಹಾಕು ಐಕ್ ಒಂಚೂರು ಚಾರ್ಜ್ ಆವಡು ಬೊಕ್ಕ ವರ್ಕ್ ಹಾಕಿನ ಅತ್ತೆಯ ಐತೆ ಬ್ಯಾಟ್ರಿ ಒಂಚೂರು ಆವಡು ಬೊಕ್ಕ ವರ್ಕ್ ಹಾಪಿನೋ ಉರುವಾಪುಂಡು ಗೈಸ್ ಇಲ್ಲಾಡ್ಲ ಏರ್ಲಿದ್ದೇರತ್ತೆ ಎರಡೇ ಜನತೆ. ಸೊ ಅಂಚ ಅದು ಮಸ್ತ್ ಬೋರ್ ಅವನು ಅದೇ ಕಜಿಗಾದ ಮಧ್ಯಾಹ್ನ ಬಂಗುಡೆ ಅಂದ ಇಟ್ಟು ಬಿಸಲೆಡ್ ಅವೇಪು ಏ ಉಸುಂಟೆ ಅವು ತಿರೋಡಿಗೆ. ಸೊ ಏನನು ಇನಿ ಹರಿಲ ಬರ್ರೆ ಪಂತಲ್ ಮಧ್ಯಾಹ್ನ ಬಲ ಅಂದು ಅರಿನಿ ಆಂಟಿ ಬರ್ರೆ ಅಂತೀರ ನಾನು ಅಕ್ಲಲ್ಲಿ ಇಜ್ಜಿ ಓಡೆ ಪೋಪುನು ಅಕ್ಲಲ್ಲಿ ದಾದನ ಗಮ್ಮತ್ತುಂಡು ಗೈಸ್ ಅಂತ ಬರ್ರೆ ಪಂತಲ್ ಪುಜಿ ಅಂದ ಮುಖ ಬೇತೆ ಪಂತೊಡ್ಗೆ ಎಕ್ಸಾಮ್ ಒಂದು ಮೊಲೆಗೆ ಎಕ್ಸಾಮ್ ಮಾಡ ಯಾಂದಾದೆಕ್ ಯಾಂದಾದಕ್ಕೆ ಎಕ್ಸಾಮ್ ಮಾಡ ಕಲ್ಪಾಯರೆ
ಬೇಗ ಓದ್ಲೆ ಬಾಬಾ ಎಲ್ಲ ಒಂಚೂರು ವರ್ಕ್ ಉಂಡು ವರ್ಕ್ ಮಂದು ಬೊಕ್ಕ ತೂಡು ಒಂಚೂರು ಅಂಚಿ ಮಿನಿ ಕಿರ್ಗದ್ ಬರ್ಕಾವ ಉರು ಅಪ್ಪ ಮಸ್ತ್ ಗಂಟಲು ಏತಾಯಿನಿ 11 ಜರ ಆಯ್ನಿ 11 ಜರ ಎಲ್ಲ ಆತಜ್ಜಿ ಓದಪ್ಪೆ ನನ್ನ ಓಕೆ ನನ್ನ ನೆಕ್ಸ್ಟ್ ಮಂತ್ ಬೊಕ್ಕ ಒಂಜಿ ನೆಕ್ಸ್ಟ್ ಮಂತ್ ಒಂಜಿ ಉಂಡು ಬೊಕ್ಕ ಮಕ್ಕಳ ಎಕ್ಸಾಮ್ ಪೂರ ಮುಗಿ ಉಂಟು ಫೈನಲ್ ಎಕ್ಸಾಮ್ ಪೂರ ಅದು ನೆಕ್ಸ್ಟ್ ರಜೆ ಜೋಲಿ ಅಂದ್ ಅಮ್ಮ ಪ್ಲಾನೇ ಮನ್ಪುನು ಕುಲೊಂದು ದೂರ ದೂರ ಪೋಡುದು ಅಂದ್ ಓ ಫುಲ್ಲು ಪ್ಲಾನ್ ಆಗ್ತದೆ ಮಕ್ಕಳು ಪ್ಲಾನೇ ಮನ್ಪುನು ಫ್ಲಾಪ್ ಆಯ್ತೆ ಓದು ದಿಲ್ಲ ಕಣ್ಣು ಬೊಕ್ಕ ಕೂರ್ಯ ಓದಿಯಾ ಅಂಗಪುಡು ಅಲ್ಪ ಉಂಡು ತಿಂಡ್ರಂಡು ತಿನ್ಪು ಚಿಪ್ಸ್ ಉಂಡು ಪಲಾವ್ ಉಂಡು ಉಂಡೆ ಎಂಡಕೇನು ಅಕಲ ಇಲ್ಲಿ ಎಂಡಕೇನು ಉಂಡೆ ಎಂಚಿನಕ್ಕೆ ಪೂರಪ್ಪ ಎಂಚಿನೊಂದು ಅಂಗಡಿನೇ ಬಸಾತಲ್ ಗೈಸ್ ಈತಿ ತಿಂಡಿ ಪೂರ ಕುಡ್ತಿರೊಂದು ನಿಂಚಲ್ಲ ಹಂಗಾಪ ಗಾಲೆ ಕುಲ್ಲೆ ಅವಲೆ ಕುಲ್ಲೆ ಬಾಬಾ ಒಂಜಿ ಸಿಪ್ಸ್ ತಿನ್ಕ ಬೊಕ ಚಾಕೊಲ್ ತಿನ್ಕ ಒಂಜಿ ಸಿಪ್ಸ್ ತಿನ್ಕ ಬೊಕ ಒಂಜಿ ಚಾಕೊಲ್ ತಿನ್ಕ ಬೊಕ ತಿನ್ಕ ಪೂರ ಟೇಸ್ಟ್ ತಿಕ್ಕು ಮಂಡನಿನ ದಿಲಾಲ್ ಬರಿಟ್ ಅಬೇತದಾಲ ಬೇಲೆಜ್ಜಿ ಫುಲ್ ಇಕ್ಕಿನ ಪೂರ ಚಿಪ್ಸ್ ಮೋಲ್ ತಿನ್ಪಿದಲ್ಲ ತಿನ್ಪಿದಲ್ಲ ಅದಿಲ್ಲ ಪೋ ಪಾಪ ಬಾಲೆಜ್ಜಿಲ್ಲ ಇಂದು ರಡ್ಡೆ ಓಲವು ತಿನ್ನು ಇದ್ದಿನ್ನಲ್ಲ ಇಲ್ಲಡು ಉಂಡತೆ ಜನ ಇತ್ತನೇ ಶೋಕಾವೆ ಇಲ್ಲಡು ಜನ ಕುಲ್ಪ ಇಜ್ಜಿಂಡ ಗೂಡುಡು ಮಾಡ್ಲಕ್ಕ ಇಲ್ಲಡು ಜನ ಕುಲ್ಪ ಇಜ್ಜಿಂಡ ಉಂಡತೆ ಅದೇ ಬಾಬಾ ಗೂಡುಡು ಮಾಡ್ಲಕ್ಕ ಅಮ್ಮಲ ಜಡಾನಿ ಇಲ್ಲಡ ಐಕೆ ಬಲ್ಪುನ್ ಜನ ಕುಲ್ ಬೋಡು ಬೊಕೊಂಜಿ ಪಾತೇರ್ ನಕುಲ್ ಬೋಡು ಏರನ ಪಾತೇರ್ ಒಂದು ಪೋಡು ఒక ಮುಗುಡು ಲಕ ಪುರ ಅಂತ ಪುರ ಕುಲ್ಲು ನಡತೆ ದಾದಿ ಇರ ಇತ್ತೆ ಇಂಗ್ಲಿ ರಡ್ಡನಕ್ಕೆ ಬೋರ ಹೋಗುಂಡು ಅದೇ ಪಾತ್ರ ಒಂದು ಪುನದಿ ದೂರ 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 ಬಾತ ಒಂದು ಪುನದಿ ಪೂರ ತಿನ್ನಿತ್ತಲ್ಲಿ ಇಂಗ್ಲೇ ಉರು ಆಗಿ ಆಳ ಬರ್ತಲ್ಲ ಎಂಕು ಗೊತ್ತಿದ್ದಲ್ಲ ಅಕ್ಕಲ ಪೊಪ್ಪಲದು ಅಕ್ಕ ಪೊಪ್ಪಲು ಇದ್ದು ಮೊಳೆಲ್ಲ ತೊಂಬತ್ತು ಎಲ್ಲ ಪೋಯ್ ಬಂತ ಬಾಳ ಅಂತ ಜೆಪ್ಪೋನ ಆದಿತ್ತೆ ಎಂಕುಲ್ ಓದು These should be fulfilled fundamental duties. What are you? Guys, ನಮ್ಮನ ಕಾಮಿಡಿ ತುಲೆ ಬೆಚ್ಚನ್ ಕಾಬಾ ನಮಕ್ ಕಜಿಪುದಾದಯ ಕಜಿಪುದಾದ ಬಂಗುಡೆ ಸೊ ಅವು ರಡ್ಡು ಜನಕ್ಲ ಬೊಡ್ಚಿಂದ ಅಂಡ್ ಐಕ್ ಆರ್ಡರ್ ಮಾಡ್ತೀನಿ ಸ್ವಿಗ್ಗಿ ಇರ್ದಲ್ಲಿ ಬತ್ತನ್ ಬಿರಿಯಾನಿ ಆರ್ಡರ್ ಮಾಡ್ತೀನಿ ಒಂಜಿ ಹೈದರಾಬಾದ್ ಬಿರಿಯಾನಿಲ ಬೊಕ್ಕೊಂಜಿ ಕಬಾಬ್ ಬಿರಿಯಾನಿಲ ಹಾಫ್ ಅರ್ಧ ಸೊ ಅರ್ಧ ಇತ್ತೆ ತಿನ್ನೋಡು ನಮ್ಮನ್ನ ಕರೆಕ್ಟ್ ಒನಸ್ತ ಟೈಮ್ ಗೊತ್ತಲ್ಲದ ಸೊ ಇತ್ತೆ ಟೇಸ್ಟ್ ಮಂತ್ ಪನ್ಪ ಎಂಚೊಂಡು ನಮ್ಮನ್ನ ಮುಲ್ತುರ್ದು ತಂದೂರು ಹುಡ್ದೆ ಆರ್ಡರ್ ಬಂದೀನಿ ನಮ್ಮ ಪಿಳಿಕುಲ ಪೋಪನ ರೋಡ್ ತಲ್ಕೊಂಡದ್ದು ತಂದೂರು ಹಾಲ್ತಿಡ್ದು ಓಕೆ ಉನ್ಕಾನಿ ಬೊಕ್ಕ ಉನ್ಕಾನಿ ಬೆಚ್ಚೊಂಡೆಂತು ಉನ್ಕಾನೆ ಪ್ಲೇಟ್ ಬರಕಾನಿ and green masala ಬೇಕಿತ್ತೆ ಓ ಒಂದು ಗೊತ್ತುಜಿ ಸಿಸಿ ಅಂಜೆ ಆತಕ್ಕೆ ಎಸ್ ಒಂದು ಚಿಕನ್ ಕಬಾಬ್ ಹೈದರಾಬಾದ್ ಒಂದು ಚಿಕನ್ ಹೈದರಾಬಾದಿ ಮಂಡೆ ಕಟ್ಟಾತನ್ಯಾ ಒಂದು ಚಿಕನ್ ಹೈದರಾಬಾದಿ ಒಂದು ಚಿಕನ್ ಕಬಾಬ್ ಎಂಕ್ ಡೌಟ್ ಚಿಕನ್ ಕಬಾಬ್ ಶೋಕುಂಡ ಅದು ಪೋಟು ಉನಗ ಅದೇ ರಡ್ಲ ಅರ್ಧ ಮಂದಿ ತಿನ್ಪು ನೀವು ಎಸ್ ಚಿಕನ್ ಕಬಾಬ್ ಒಂಜಿ ಗ್ರೀನ್ ಉಂಡು ಪೋ ಒಂಜಿ ಎಗ್ ಉಂಡು ಚಿಪ್ಪರ್ಲೈತೆ ಕಜಪಾಡೋಡ ಅಲ್ಲಿ ಗೊತ್ತು ಒಂದು ಪಲ್ಯ ಯಾವುದು
बाबा अम्मानकले उरे अंदिया अम्मानकले उरे अन मले जाता మళ్ళీ దగ్గర తింటాను నేను బతాను ये बा चल मुझे ग्रीन हो मुझे आई तो नहीं मासे करे हैं नहीं मासा हां वर्दी रे कर दे गो कितिया ऊपर अंदे पर तुम तो क्या बा kan dia di मेरे पे मैं पार ले बिल्कुल सांपर ఎగ్ బైదండు ఆఫ్ ఆడాల మళ్ళీ ఎగ్ బైదను ಒಂದು ಎಗ್ ಉಂಡು ನೆಟ್ಟು ಒಂದು ನಿಕ್ ಪೀಸ್ ಒಂದು ಇಂಕ ಪೀಸ್ ಒಂದು ಕಬಾಬ್ ದೆಪ್ಪಗೆ ಕಬಾಬ್ ये बंदा पीस ಕಬಾಬ್ ದೆಪ್ಪು ಬೆಚ್ಚೊಂಡು ದಾಲ ಪೋಪೆನ ಇತ್ತೆ ಮಂತೆ ಕಡಪುಂಡು ಅಂದ್ರ ಪ್ರಪಕ್ಕ ಅರ್ಧ ತಿನ್ಪೆ ಲೆಟ್ಸ್ enjoy ಲೆಟ್ಸ್ ತಿನ್ಕಾರ ಪ್ರಪಕ್ಕ ಎಂಚುಂಡು itu super ಹ itu super ಸಪ್ರೇಟ್ ಟೇಸ್ಟ್ ಮಾಡ್ಪೆ ವೆಯ್ಟ್ ಒಂದು ಕಬಾಬ್ ಇರ್ತದೆ ಮಂತ್ನ ಕಬಾಬ್ ಬಿರಿಯಾನಿ ಇತ್ತೆ ಟೇಸ್ಟ್ ಮಾಡ್ನ ಒಂದು ಹೈದರಾಬಾದಿ ಗ್ರೀನ್ ಓ ಇದಪ್ನಿಯ itu benda ಒಂದು ಕಬಾಬ್ ಗ್ರೀನ್ ದಾದ ಹೈದರಾಬಾದಿ ಸೂಪರ್ ಬುಂಡಾವೆ ಎಂಕ್ಲ ಹೈದರಾಬಾದಿ ಲೈಕ್ ಆಯ್ನಿ itu punya ಕಬಾಬ್ ಪೀಸ್ ಮಾತ್ರ ಮಲ್ಲುಂಡು ಲಾಭ 200 ಡಾಲ್ಡು ಹೇಗೆ ತಿನ್ಬಿಡ್ತಾನೆ kabar tuh ಗ್ರೇವಿ ನೋಡ ಉದಸಿ ನಾನು ಎಂತೆ ಗುರಿ ಇತ್ತೆ ಜಪ್ಪಲ್ಲ ಅದು ಕಬಾಬ್ ತಿಂದು ಇಂದು ಗ್ರೇವಿ ತಿಂದು ಚಿಕನ್ ತಿಂದು ಯಾ ಅಕ್ಕ ಬಂದಿತ್ತು ನುಪ್ಪು ಪೂರ ಬೆಚ್ಚ ಮನ್ಪುಂದು ಹಂಗೆ ಉದಾಸಿ ನಾನು ಅದೇ ಬಾಬಾ ಉದಾಸಿನ ಬಂಡ ಬೆಚ್ಚ ಮನ್ಪೇರು ಉದಾಸಿನ ಅತ್ತ ಬಂಗುಡಿ ಅಂತ ತಿಂಡ್ರು ಉದಾಸಿನ ಅದೇ ನೋಡ ಬಾಬು so ಲಾಸ್ಟ್ ಟೈಮ್ ಸೇಮ್ ನಮ್ಮ ರಡೆ ಜನ ಇತ್ತು ನೆನಪುಂಡೇರಿ ಈಗ apa lupa deh ಎಪ್ಪಡಿ kan gini ಲಾಸ್ಟ್ ಟೈಮ್ ರಡೆ ಹೇಳಿದ್ದೀನಿ etti biryani ನಾನು ಎಟ್ಟಿ ಬಿರಿಯಾನಿ ಕಾಣ್ತಿದ್ದೆ ಎದ್ದಕ್ಕಲ್ಲ ಬಿಡಿತು ನಾನು ಓಕೆ ಗೈಸ್ ನಮ್ಮ ಓನರ್ಸ್ ಮನ್ಪಾಂ ಪಕ್ಕ ಓನರ್ಸ್ ಬಂತು ಬೊಕ್ಕ ಕೂಡ ಒಂಚೂರು ಓದಿರಂಡು ಬೊಕ್ಕ ಮುಲ್ಪಂ ಇದ್ರೊಂಚೂರು ಫಂಕ್ಷನ್ ಉಂಡು ಅಡೆಗ್ಲ ಪಾರುಂಡು ಬೊಕ್ಕ ತೋಷ್ಪವೆ ಅನ್ಕ್ಲೆ ದಾದ ಫಂಕ್ಷನ್ ಬೊಕ್ಕ ಪನ್ಪಾಂ ಅದೇ ಬಾಬಾ ನಮ್ಮ ಇತ್ತರ ಪಕ್ಕ ಮನಸ್ಸು ಬಂತದು ಬೊಕ್ಕ ತಿಕ್ಕಗ ಓಕೆ ಅಂಡ್ ಗೈಸ್ ಇಂದೆ ಮೊಕಲ್ ಬತ್ತೆ ಬಿಟ್ಟಲ್ಲ ಓದೋಂದಿ ಜಲ್ ರೆಸ್ಟ್ ಇತ್ತು ಡಲೆಗೆ ಇತ್ತು ಓದಿಯರ್ ಶುರು ಮಂತಿನಲ್ ಒನಸಾದ ಅಂಚಿ ಇಂಚಿ ಬೋಂದಿತ್ತಲ್ ಪುಲ್ಲಿ ನಡೀರಿ ಇಂದೆ ಇತ್ತೆ ಮೊಕಲ್ ಬತ್ತೇರು ಹಾಯ್ ಬಾಬಾ ಬೋ ಬಾದಿ ಕುಪ್ಪದಂತ ಬಾಬಾ ಇಚ್ಚಿ ಬಾಬಾ ಅಂದ್ರೆ ಶೇಮನ್ ಪೇರ ಇಜ್ಜಿ ಬಲ್ಲೆ ಬಿಲ್ತಜ್ಜಿ ಬನ್ನಿ ಅಲ್ಲ ಪಾಡ್ಗರಾಟಿ ಪೆಟ್ಟು ಹ್ಯಾಪಿ ಪಾಡ್ಗರಾಟಿ ಪೆಟ್ಟು ಹ್ಯಾಪಿ ದೂರ పోತೀನಿ కిన్ని ఇంగ్లాండ్ ముడ్దో మానిచిల్ పోತೀನಿ ಏನ ಜೀಜು ರಿಪೇರಿ ಮಂತೊಂದುಲ್ಲೇರ್ದು ಅದೇನ ಇದಾಗುತ್ತುಂಡೆ ನಮ್ಮ ಕಡೆ
ಪಂಡತೆ ಒಂಜಿ ಕಡೆಗೆ ಪಾಯರುಂಡು ಬೊಕ್ಕ ಎಂಕಲ್ ಪನ್ಪ ಬೊಕ್ಕರೆ ಪನ್ಪ ಪಂಡತೆ ದೂರ ಗೊತ್ತುಂಡೆ ನಮ್ಮನ ಮುಲ್ಪ ಸಾರಿ ನಮ್ಮನ ಮುಲ್ಪ ಇಲ್ಲದ ಎದುರುಡೆ ಹಿಂದೂ ಸಂಗಮವಿ ನೀ ಗುರುಪುರ ಗುರುಪುರಡ್ ಹಿಂದೂ ಸಂಗಮ ಅಂಚಾದಿತ್ತ ಅಡೆ ಪಿದಾಡ್ನಿ ಯಾನ್ ಮೇಡಮ್ ಬೊಕ್ಕ ನೀ ಮುಲ್ಪ ಇಲ್ಲ ಮಲ್ಲ ಮೇಡಮ್ ಇವ ತಿರ್ಗೋಚು ಬಾಬಾಗು ಮಲ್ಲ ಮೇಡಮು ಮುಲ್ತುರ್ದೆ ತೋಂದಿಲ್ಲ ನಮಕ್ ಮುಲ್ಪರ್ದೆ ತೋಜು ನಡೆ ಪೋಡು ನಿಜ್ಜಿ ಅದೇ ಬಾಬಾ ಸೊ ಅಮ್ಮೋಲ್ಲೇರು ಅಲ್ಪ ಬರೋಂದುಂಡಿ ಅಲೈಗುಡ್ಡದಲ್ಲಿ ಪಡೆದು ಬರೋಂದುಲ್ಲೇರು ಪಂಡೇರು ಸೊ ಅಂಚಾದಿತ್ತ ಎಂಕಲು ಮುಲ್ಪ ಒಂತುದೀನಿ ನಾನು ಅಡೆ ಪೋಪ್ನು పోయతి ఈ ఎక్కడ దూర పోತೀನಿ ఎక్కడ అడే అత్తి ఎక్కడ దూర పోತೀನಿ కాండే ఎగ్జామ్ బుడ్దు ఏనల్ల అక్కల్ల పుర బుడ్దు దూర పోತೀನಿ ఓ అప్పే బలా ఈ కాండ క్లిప్ ఇంత సార్త సిగదు ఇంత తించబోతుంది బేబీ ಏತು ಗಾಡಿ ಬೈದು ಅತ್ತೆ ಬಾಬಾ ಅದು ದಕ್ಕು ವಾಸನೆ ಇರಪ್ಪ ನಮಗೆ ಅವು ಏತು ಗಾಡಿ ಬೈದಿಲ್ಲ ಪೋಲೆ ಕೈ ದಕ್ಕದ ಬಲೆ ಪೋಲೆ ಅವೇ ಪೋಲೆ ಹ್ಯಾಂಡ್ ವಾಶ್ ಮಾಡ್ತ ಬಲೆ ಹಿಂದೂ ಸಂಗಮ ಗುರುಪುರ ಮಂಡಲ ಇದರ ಈ ಹಿಂದೂ ಸಂಗಮದ ಈ ಸಭಾ ಕಾರ್ಯಕ್ರಮಕ್ಕೆ ಪ್ರಾರಂಭಿಸುವ ಮೊದಲು ಪ್ರಾರ್ಥನೆಯನ್ನು ಸಂಗಮ ಗುರುಪುರ ವೇದಿಕೆಯನ್ನು ಅಲಂಕರಿಸಿದ ಬರುವುದಿಲ್ಲ ಸ್ವಾಗತ ಅವರಿಗೆ. ಮಹಾರಾಷ್ಟ್ರದ ನಾಗಪುರಟ್ಟು 1925 ವಿಜಯ ಶ್ರೀ ಗಂಗಾಧರ ದೇವಡಿಗ ಕಿನಿ ಕಂಬಳ ನೆರಳ ಈ ಒಂದು ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಪಸ್ಥಿತಿವಿಲ್ಲರು ಗೈಸ್ ಅಂದ್ರೆ ತೋಜೊಂದುಂಡತ್ತೆ ಅಲ್ಪ ಸೊ ಹೆಂಕುಲ್ಲ ಒಂತೆ ಇತ್ತ ಬತ್ತದ ಪಂಡ ಇಂಕಲ ಮುಲ್ಪ ಬಿಟ್ಟೆ ಉಂಡತೆ ಉಂಡು ನಮ್ಮೂಲ ಇಂಕಲ ಬಿಟ್ಟೆ ಬಲಿಪು ನಾ ಮಿಕ್ಕಿ ಮಿಕ್ಕ ಪೊಯ್ ಒಂದೇ ಸಮಯ ಚೊರ ಕಟ್ಟೊಂದಿಲ್ಲ ಉಂತೆ ರೋಡ್ ಪೂಜಲ ಅವಳು ಸೊ ಒಂಚಾದ ಬತ್ತಿ ಏಕಿನಿ ದೇখ ಬತ್ತೀನಿ ಅತ್ತು ಡ್ರೈ ಬರ್ತಿದ್ದೆ ನಮಗೆ ಚೊರ್ರೆಪ್ಪಟ್ಟು ಸರ್ತ ಮನ್ಪುಗೆ ಗಾಡಿ ನಾನು ಎಕ್ಕಂದೆ ಅಂತಿರ್ಗವ್ ಫ್ಲೈಟ್ ಮನ್ಪು ಸರ್ತ ಮನ್ಪಿಯ ಅಂಚ ಅನಂತಲಿ ಕೀಬೋರ್ಡ ಈಗ ಗಾಡಿ ಕಲ್ಪ ಹುಡುಗಿ ಅಕ್ಕ ಬಂದ್ಪು ಈ ಗಾಡಿ ಕಲ್ಪ ಯಾರ ಅಲ್ಲಿ ಪುಕ್ಕೆಲ್ದಿ ಅದು ಮಲ್ಲ ಪುಕ್ಕೆಲ್ದಿ ಅದಕ್ಕ ಮಲ್ಲ ಪುಕ್ಕೆಲ್ದಿ ನೀ ಅಲ್ಪ ಕುಳ್ದು ದಾದಾ ತೀರೇಗ ಹೀ ತಿಳಿಹುಂದಾನೆ ಬಲ್ಸಲ್ ಬಿಟ್ಟೆ ಸೈಕಲ್ ಕಲ್ಪ ನಾವು ಮಾಡಿ ಕಾಮಿಗಿತ್ತು ಚಕ್ರ ದೇದಿದ ಗೊತ್ತೇಜಿ ಪೊಂದು ಪೋತಿ ಅಂದ ಚಕ್ರ ಎತ್ತದ ಆ ಚಕ್ರ ಫಸ್ಟ್ ಒಂಜಿ ದೇದಿದಿ ಒಂಜಿ ಎತ್ತದ ಸೀದಾ ಪೋಂದುಲ್ಲ ಬೊಕ್ಕೊಜಿಲ್ಲ ದೇದಿನ ಸ್ವಲ್ಪ ಬೆಲ್ಲ ಪೋಂದಿತ್ತಿಲ್ಲ ಕಾರ್ ದಿಂಚ ಅಂತಿದ್ದಿ ಗೈಸ್ ಟ್ರಕ್ ಹೋಯ್ತು ನನ್ನ ಪತ್ತು ಈ ಸೈಡ್ ಬರ್ಬೋದು ವೆಯ್ಟ್ ಈ ಬಲ್ಲೆಡ್ತು ಓದಿ ಗೈಸ್ ಶಾರದೆ ಹೋಯ್ನಿ ಟ್ರಕ್ ಶಾರದ ಪೋಂಡಾವೆ ಬಟ್ ಓಡೆಗಂದು ಗೊತ್ತು ನಮಗೆ ಎನ್ನ ಈ ಮೊಬೈಲ್ ಇರ್ಗದೆ ಪುನಗ ಪೂರ ಫೋನ್ ಹೋಯನಮ್ಮ ದಾದೆಯಾ ಹಾಂ ಮೋಲ್ ಕೊಲಂಬಿದ ಬೆಲ್ಲಂದೆ ನೆಕ್ಕೋಸ್ಕರ ಬರ್ತೀನಿ ಅಲ್ಲಿ ತುರ್ದಿಡೆ
ಅದೇ ಗುಲ್ಲಿನ ಗುಲ್ಲೆ ರಾಪುಜವ ಅಂದೆ ಹರಿ ಬಿಡ್ತೀನಿ ಜೋಕರ್ ಕೂಡ ಅಡ್ಡಿ ಕೊನೆ ಸ್ಟಾರ್ಟ್ ಮಾಡ್ಬಿಗೆ ಕೀ ಬಾಡಿ ಸ್ಟಾರ್ಟ್ ಮಾಡ್ಬೋ ಈಗ ಅಡ್ಡು ಇಲ್ಲ ಸ್ಟೈಲ್ ತೋಜುವಲ್ ಓಕೆ ಗಾಯ್ಸ್ ನಮ್ಮ ಇಲ್ಲ ಪಾಪ ಆಗುತ್ತುಂಡೆ ಮೂಲಿನಿ ಗೌಜಿ ಅವೆ ಗಾದೆ ಪಂಡ ಈಮೆಟ್ ಹಿಂದೂ ಸಂಗಮ ಒಂದುಂಡು ಸೊ ಈಮೆಟ್ ಇಡ್ಡು ಟ್ರಕ್ ಪೂರ ಬರೋದುಂಡು ಗಾದಕ್ಕೆ ಟ್ರಕ್ ಮೇ ಬಿ ವೆಂಕಟರಮಣ ದೇವಸ್ಥಾನದ ಅದಪ್ಪು ಟ್ರಕ್ ಬರ್ಪಿನಿ ಕರೆಕ್ಟ್ ಗೊತ್ತು ಜಿಂಕ್ ಬಲೆ ಪೋಕ ತೂಕ ಬಲಿ ಪುಗ ಆಕ್ಚುಲಿ ನಿಕ್ಲೆಕ್ಕೆ ಏನೊಂದು ಅದ ಏನೊಂದು ಬಾಲೆ ಪನೊಂದುಲ್ಲ ಭುವಿ ಅಮ್ಮ ದಾದಮ್ಮ ಯಾನಕ್ಕೆ ದಾದವನಿ ಅವ ಅಲ್ತ ಹಿಂದೂ ಸಂಗಮದ ಪಿನಿ ಒಂದು ಪನೊಂದುಲ್ಲ ಅಮ್ಮ ಇಜ್ಜ ಆಮೇಲೆ ಟ್ರಕ್ ಏನೇ ಕಡೆ ತೋಷ್ಪ ಐತೆ ಶಾರದ ಪೋಡ ಹಂಚಿಂದು ಸೊ ಇತ್ತೆ ಬಲೆ ಬುಯ್ ಅದೇ ಅಮ್ಮಡಿಕೆ ದಾದ ಬೊಟ್ಟು ಅಮ್ಮ ಬೊಟ್ಟು ನಾವು ಪೂಜೆ ಬೊಟ್ಟು ನಾವು ದೇವಸ್ಥಾನ ಅಂದ ಅಮ್ಮದಾನೆ ಗೊತ್ತು ಕಿನಿಂದುಲೆ ಕಿನಿನ್ ಶೋಕಿತ್ತು ಶಾರದೇಪುರ ಅದ ಎಸ್ ಗೋವಿಂದ ಓಕೆ ಗೈಸ್ ಇತ್ತೆ ಕಾಫಿ ಪರೊಂದಿಲ್ಲ ಸೊ ಕಾಫಿ ಪಡೆದು ನೆಕ್ಸ್ಟ್ ಯಾನ್ ಪಿದಾಡ್ನು ಅಂಡ್ ಗಂಟೆ ಎಂಟು ಆಚಾರ ಕರಿನ ಅನ್ನತ್ತ ಆಜಾಣ ಅನ್ನತ್ತ ಆಜಾಂಡ ಸೊ ಕಾಫಿ ಪಡೆದು ಯಾನ್ ಪಿದಾಡ್ವೆ ಸೊ ಇಂಥ ವ್ಲಾಗ್ ಇಷ್ಟ ಆದಿತ್ತು ವ್ಲಾಗ್ ಒಂದು ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮಾಡ್ಪ್ಲಿ ಅಂತೀನಿ ಸಬ್ಸ್ಕ್ರೈಬ್ ಮಾಡ್ಪ್ಲಿ ನಮ್ಮನೆ ಚಾನಲ್ಗೆ ಕಾಂಡೆಡ್ ಮಾತ್ರ ಇಂಕ್ಲು ಏನುದಿತ್ತ ಬೋರ್ ಹಾಕ್ಲಿ ಇರ್ಲಿಕ್ಕೆ ನಮ್ಮನೆ 2 ಜನ ವ್ಲಾಗ್ ನಿಂದ ತಗೋವಿ ಬೈಯಡ್ ಮಾತ್ರ ಇಂಕು ಹಿಂದಿ ಬಂದೆ ಲೈಕ್ ಸಬ್ಸ್ಕ್ರೈಬ್ ಅದೇ ಮಗ ಸೊ ಬೈಯಡ್ ಥ್ಯಾಂಕ್ ಯು ಓಕೆ ನನ್ನ ವ್ಲಾಗ್ ನಡೆಯೋದು ಎಂಡ್ ಮನ್ಪ ಬಾಯ್ ಕಿನ್ನಿ ಕೋಲ್ಡು ಓಕೆ ನನ್ನ ವ್ಲಾಗ್ ಎಂಡ್ ಮನ್ಪ ಗೈಸ್ ಓಕೆ ಬಾಯ್ ನಾನು ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಇರ್ತಿದ್ದೀಗ ಟೇಕ್ ಕೇರ್